ಕೋಡೆ ದಾದಾಂಡ್ ಗೊತ್ತುಂಡಾ ಒಂಜಿ ನಾಯಿ ಬತ್ತಿತ್ತುಂಡು ತುಳಸಿ ಕಟ್ಟೆದಲ್ಪನೆ ಬತ್ತದು ಸೂಸು ಮಲ್ಪುನಿಯ ಅಜ್ಜಿ ಶಾಂತಜ್ಜಿಡ ಪಾತೆರೊಂದಿತ್ತೇರು ಅಜ್ಜಿ ಒಂಜಿ ಕೋಲ್ಕೊನತ್ತದು ಕೋಲ್ಡ್ ಒಂಜಿ ಕೊರು ಪಂಡೇರು ಐಕ್ಯಾನು ಕೋಲ್ಕೊನತ್ತದು ಒಂಜಿ ಕೊರಿಯೆ ಕೈ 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 ಇಂದು ಬಲ್ತೊಂದು ಪೋಂಡು ಅಯ್ಯಯ್ಯೋ ಲಕ್ಷ್ಮಿ ಚಿಂಟು ಕೋಡೆ ಬತ್ತಿತ್ತುಂಡತ್ತ ನಾಯಿ ಅವು ಇನಿಲ ಬತ್ತಿತ್ತುಂಡ್ಯಾ ಯಾನು ಶಾಂತಕ್ಕಡ ಪಾತೆರೊಂದಿಪ್ಪುನಾಗ ಬತ್ತದು ಕಾರ್ಗು ತುಚಿದು ಪೋಂಡು ಅಯ್ಯೋ ಮಾಮಿ ಇತ್ತೇನ ಹಾಸ್ಪಿಟಲ್ ಫೋನ್ ಮನ್ಪೆ ಅಯ್ಯೋ ಈ ಜಾನುವಾರು ಹಾಸ್ಪಿಟಲ್ಗೆ ಟೈಮ್ಗೆ ಸರಿಯಾದ ಫೋನ್ ನ ಪೋಪುಜಿ ಆ ನಾಯಿಗೆ ದಾದಾಂಡಲ ಅಂಡ ಆ ನಾಯಿಗೆ ಮರ್ಲು ಬತ್ತುಂಡ ಆ ಪ್ರಾಣಿದಾಯ ಸಂಘದಕ್ಲು ಇರೇನ್ ಮಣಿಪಂದೆ ಬಿಡ್ಪೇರ ಮಾಮಿ ಇರೇನ್ ಜೈಲ್ಗೆ ಪಾಡ್ವೇರು ಏ ಲಕ್ಷ್ಮಿ ಉಂತು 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 ನಿಕ್ ಮಾಮಿನ ಬಗ್ಗೆ ಯೋಚನೆ ಇಜ್ಜಿ ನಿಕ್ ನಾಯಿದ ಬಗ್ಗೆನೆ ಯೋಚನೆ ಆತ ಕೋಡೆಯಾನ ಬಾತ್ರೂಮ್ ಜಾರ್ದು ಬೂರ್ನಾಗ ಓಲು ಬಾತ್ರೂಮ್ ದ ಕಲ್ಲು ದರಿದು ಪೋತುಂಡು ಉಂತು ಒಂದಿತ್ತಾರು ಯಾಂಬೂರ್ನ ಕಲ್ಲು ದರಿ ಉಂಡಾ ರಡ್ಜನ ತಲೆ ಎಡ್ಡೆ ಕತೆ ಮಾತೆಕ್ಲೆ ತೆಲಿಪಿ ನಾಯಿಗೆ ಕೋಡೆ ಹಾಕದು ನೀ ಇನಿ ಬತ್ತು ತುಚಿದಿನವು ಎಂಕ್ ಹಾ ಕೋಡೆ ನಾಯಿಗೆ ಹಾಕ್ಯಾರ ಬಂತೀನಿ ಈರತ್ತ ಇನಿ ಇರ ನಾಯಿನ್ ತೂನಗ ಇರೆಗ್ ಬಲ್ತೊಂದ್ ಬರ್ರಾತಿಜ ಇಲ್ಲದೆ ಚೂರು ಮಣಿಪಂದೆ ಇಪ್ಪರ ರಡ್ಡ ಜನಲ ಯೋಚನೆ ಮಲ್ಪುನೆತ್ತ ಬಗ್ಗೆ ಯೋಚನೆ ಮಲ್ಪುಜಾರು ಬೊರ್ಚಾಂದಿನೇನ್ ಪಾತೇರ್ವಾರು ಸರಿ ಸರಿ ಐನ್ ಬುಡ್ಲೆ ತುಂಬ ಹಾಸ್ಪಿಟಲ್ಗೆ ಪೋಯ್ ಬಲೆ ಅಮ್ಮ ಯಾಲ್ನ ಬರ್ಪೆ ಹಾ ಬಲ ಬಲ ಅಜ್ಜಿನೊಟ್ಟು ನಿಕ್ಕಲೊಂದು ಇಂಜೆಕ್ಷನ್ ಕೊರ್ಪವೆ ಇತ್ತನ ನಾಯಿಗೆ ಪುರ ಹಾಕ್ಯಾರೆ ಪೊಪ್ಪೆ ಅಂಚಂಡ ಮ್ಯಾಗಿ ಅಂಡಲ ಮಲ್ತು ಕೊರು ತಿನ್ನೋ ಒಂದು ಕುಲ್ವೆ ಇಲ್ಲಲೆ ಹಾ ಉಂತು ಮಲ್ತು ಕೊರ್ಪೆ ನಿಕ್ಕ ಮ್ಯಾಗಿ ಮಲ್ತು ಕೊರ್ನಾಗ ನಿನ್ನ ಅಜ್ಜಿ ಡಾಗಿ ಆದಿಪ್ಪೇರು ದಾದಮ್ಮ ದಾದಾಂಡು ಡಾಕ್ಟ್ರೇ ಎನ್ನ ಮಾಮಿಗೆ ನಾಯಿ ತುಚ್ಚಿದುಂಡು ನಾಯಿ ಎಂಚ ಉಂಡು ಮಾತೆರ್ಲ ಇಂಚೆನಕೇನು ದಾದ ಡಾಕ್ಟರ್ ಇರ್ನ ಪಾತೆರದ ಅರ್ಥ ನಾಯಿರ್ದು ಎನ್ನ ಮಾಮಿಯ ಡೇಂಜರ್ ಇಂದ ಮಾಮಿಗೆ ನಾಯಿ ತುಚ್ಚಿಂಡ ನಾಯಿಗೆ ದಾದಾಂಡಲ ಹಾಕೊಂಡು ಬಂದಿದ್ದು ಇರ್ನ ಯೋಚನೆನಾ ಅಯ್ಯೋ ಅಂಚತ್ತಮ್ಮ ಇರ್ನ ಮಾಮಿಗೆ ತುಚ್ಚಿದಿನ ನಾಯಿ ಮರ್ಲ ನಾಯಿ ಅತ್ತು ನಾರ್ಮಲ್ ನಾಯಿ ಅಂದಕೇಂಡೆ ನಾಯಿನ್ ತೂನಗ ಎಡ್ಡೆ ನಾಯಿಂದೆ ಹಾಪುಂಡು ಡಾಕ್ಟ್ರೆ ಅಂಚಂಡ ಮಲ್ಲೆಜ್ಜಿ ಒಂಜಿ ಮಲ್ಲ ಇಂಜೆಕ್ಷನ್ ಕೊರ್ಪೆ ದಾದ ಡಾಕ್ಟ್ರೆ ಇರ್ನ ಪಾತೆರದ ಉದ್ದೇಶ ಎನ್ನ ಮಾಮಿನ್ ತೂನಗ ಮನುಷ್ಯ ಲೆಕ್ಕ ತೋಜ್ಜೆರು ಎರ್ಮೆದ ಲೆಕ್ಕ ತೋಜ್ವೆರ ಇರೆಗ್ ಇಂಬೇರ್ನ ಮೋನೆ ತೂನಗ ಇರೆಗ್ ಪಂಜಿದ ಮೋನೆ ತೂಯಿಲೆಕ್ಕ ಆಪುಂಡ ದಾನೆ ದಪ್ಪ ಚರ್ಮಂದ ಎನ್ಯರ ಎಲ್ಲಿಯ ಇಂಜೆಕ್ಷನ್ ಆಪುಜಿ ಮಲ್ಲ ಇಂಜೆಕ್ಷನ್ ಕೊರ್ಪೆ ಪನ್ಪರು ಅಂಚತ್ತು ಏರೆ ಗಂಡಲ ನಾಯಿ ತುಚ್ಚಿಂಡೆಂಕಲ್ ಮಲ್ಲ ಇಂಜೆಕ್ಷನ್ ಕೊರ್ಪುನಿ ಓ ಅಂಚನ ಯಾನೋಲ್ಲ ಎನ್ಯ ಎರ್ಮೆದಲೆ ಕೊಲ್ಲೆರು ಪಂಜಿದಲೆ ಕೊಲ್ಲೆರು ಐಕೀರ್ ಮಲ್ಲ ಇಂಜೆಕ್ಷನ್ ಕೊರ್ಪೆ ಪಂಡಿನಿ ಇಂದ್ ಸಾರಿ ಡಾಕ್ಟರ್ ಸರಿ ಮಲ್ಲೆಜ್ಜಿ ದಾದಮ್ಮ ಇರು ಪನ್ನೇನು ಪೂರ ತಪ್ಪು ಅರ್ಥೆನ್ನು ನೀ ದಾದೆ ಡಾಕ್ಟ್ರೆ ಇರ್ನ ಪಾತೆರದ ಉದ್ದೇಶ ಎನ್ನ ಮರ್ಮಲ್ ದಾನೆ ಕೆಬಿಕೆ ನನ್ನಾಲ ದಾನೆ ಆಲ್ ಮರ್ಲೆದ್ಯ ಅಲೆಗ್ ದಾನೆ ಬುದ್ಧಿ ಇಜ್ಜ ಅತ್ ಅಲೆಗ್ ದಾನೆ ತರೆ ಸರಿ ಇಜ್ಜ ಅತ್ತಲೆ ಬುದ್ಧಿ ಇಜ್ಜಿನ್ ಪನೊಂದುಲ್ಲರ ಓ ಇಂದು ಅಂತೂ ಮಸ್ತ್ ಸೋಕುಂಡು ನಿಕ್ಲ ಮಾಮಿ ಮರ್ಮಲ್ನ ಗಲಾಟೆದ ಮಧ್ಯೆ ಯಾನೆ ಬೋಡಿತ್ತನ ನಿಕ್ಲೆಗ್ ರಡ್ಡು ಜನ ಸರಿ ಉಲ್ಲರು ಡಿಂಗಿರಿ ಮಾಮಿ ಬಿಂಗಿರಿ ಮರ್ಮಲ್ ದಾನೆ ಡಾಕ್ಟ್ರೆ ಎನ್ನ ಮರ್ಮಲೆನು ಬಿಂಗಿರಿ ಪನ್ಪರ ದಾನೆ ಡಾಕ್ಟ್ರೆ ಎನ್ನ ಮಾಮಿನ ಡಿಂಗಿರಿ ಪನ್ಪರ ಪೋಯ್ ಮಾಮಿ ನಮ್ಮ ಬೇತ ಹಾಸ್ಪಿಟಲ್ಗೆ